ಮಾತಾ ತುಳುವೆರೆಗ್ಲ ಯಾನು ಪ್ರದೀಪ್ ಕುಮಾರ್ ಮಲ್ಪುನ ನಮಸ್ಕಾರ. ನಮ್ಮ ತುಳುನಾಡ್ದ ಜಾನಪದ ಕಲೆ ಆಯ್ನ ಭೂತಕೋಲ, ಯಕ್ಷಗಾನ, ಕಂಬುಳ ಬೊಕ್ಕ ಹೊಸ ನಾನಾ ರೀತಿದ ಆಚರಣೆದ ವಿಡಿಯೋಲು ಎನ್ನ ಯೂಟ್ಯೂಬ್ ಚಾನಲ್ ಬರೋದುಂಡು. ವಿಡಿಯೋದ ಅಪ್ಡೇಟ್ಸ್ಗೆ ಎನ್ನ ಪ್ರದೀಪ್ ಕುಮಾರ್ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಹೊಸ ವಿಡಿಯೋಗು ಬೆಲ್ ಬಟನ್ ಪ್ರೆಸ್ ಮಲ್ಪಲೆ ಸೊಲ್ಮೇಲು. ಜಯಕರಸ್ತ ಬೀಸೂರು ಕೈಕುಂಜೆ ಇಬ್ಬರು ಸನ್ಮಾನ ಕಾರ್ಯಕ್ರಮ ಕೃಷ್ಣೇಶ ಪಾಲೆಮಾರ್ ಮಂಗಳೂರು ದಕ್ಷಿಣ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಶ್ರೀಯುತ ಐವನ್ ಡಿಸೋದರೆ ಗುಣಪಾಲ ಕಡದರೆ ಮತ್ತು ವೇದಿಕೆಯಿಂದ ಮಾತ್ರ ಗಣ್ಯರನ್ನ ಶೇಖರ ಕನ್ನಡ ಮನೆಗೆ ಶೇಖರ ಈ ಸುಮಾರು ರಾಜಕೀಯವಾಗಿ ಜಯಕರತ ಉಡುಪಿ ಚಿಕ್ಕಾಡಿ ಅಪ್ಪು ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ 1473 1479 ಕರ್ನಾಟಕ ಬಲಮಾನ ಶಾಸಕ ಕ್ಷೇತ್ರನಲ್ಲೂ ವಿಜಯ ಕರೆಕ್ಟ್. ಸುಬ್ರಹ್ಮಣ್ಯ ಸದಾನಂದ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್. ಜಯ ತುಂಬೆ ಮುಂಡಾಜೆ ಸದಾನಂದ ಪೂಜಾರಿ ತುಂಬೆ ಸದಾನಂದ ಪೂಜಾರಿನಲ್ಲೂ 1350 ವಿಜಯ ಕರೆಕ್ಟ್ 1404 20 ಬಾಡ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್. ಬೆಳ್ಳಿಪಾಡಿ ಕೈಪ ಕೇಶವಮ್ಮ ಮುಖಂಡರನ್ನು ಉದಯ ನಂಬರ್ನಲ್ಲಿ ವಿಜಯ ಕರೆಕ್ಟ್. ವಿಜಯ ಕರೆಕ್ಟ್ 20 ಬಾಡ ಪೂಜಾರನ್ 20 ಬಾಡ ಪೂಜಾರನಲ್ಲೂ 1357 ವಿಜಯ ಕರೆಕ್ಟ್ 1379 ಜಯ ಕರೆಕ್ಟ್. ನಾರಾಯಣಾಚಾರ್ಯನಲ್ಲೂ ವಿಜಯ ಕರೆಕ್ಟ್. ವಿಜಯ ಕರೆಕ್ಟ್. ಜಯ ಕರೆಕ್ಟ್ ಬೋಳದ ಗುತ್ತು ಸತೀಶ್ ಶೆಟ್ಟರ್ನ 2ನೇ ನಂಬರ್ದ ಬೋಳದ ಗುತ್ತು ಮಾಸ್ಟರ್ ಸುಬ್ಬಯ್ಯ ಕೋಟ್ಯಾಂದ್ರನಲ್ಲೂ ಜಯ ಕರೆಕ್ಟ್. ಬಹಳ ಆನಂದಿನಲ್ಲೇ ಸೋಮರೇಶ್ 1ನೇ ನಂಬರ್ದಲ್ಲಿ ವಿಜಯ ಕರೆಕ್ಟ್.
ಕರೆತ್ತ ಜಯ ಕರೆತ್ತ ಜಯ ಕರೆತ್ತ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನೆರಡು 13-72 ವಿಜಯ ಕರೆತ್ತ 14-42. ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟನ ಒಂದಿನ ನಂಬರ್ದಲ್ಲೂ ವಿಜಯ ಕರೆಕ್ಟ್. ಗುರುವೇರ ಕುಡ್ಲಪ್ಪ ಲಾಲ್ಬಾಗ್ ಉದಯ ಪೂಜಾರ್ನಲ್ಲೂ ವಿಜಯ ಕರೆಕ್ಟ್. ಜಯ ಕರೆತ್ತ ಜಯ ಕರೆತ್ತ ಜಯ ಕರೆತ್ತ ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟನ ಒಂದಿನೆಲ್ಲ ಬರ್ದರು. ಉಡುಪಿ ಚಿತ್ಪಾಡಿ ಅಪ್ಪು ಶೆಟ್ಟನ ಒಂದಿನೇ ಬರ್ದರು. 14-39 ಜಯ ಕರೆತ್ತ 14-42 ವಿಜಯ ಕರೆತ್ತ. ಮಾಲತಿ ವಿಜಯ ಕರೆಕ್ಟ್ ಜಯ ಕರೆಕ್ಟ್ ಓಡುಬಿದ್ರೆ ಕರೀಲಿ ಮಾಲ ಪಾಸ್ ದುಂಡೆ ಮಾಲ ಪಾಸ್ ದುಂಡೆ ಇತ್ತೆ ದೂಜೆ ಪಾಸ್ ಮಾಡ್ತದ ಅಲ್ಲ ದೂಜೆ ಪಾಸ್ ಮಾಡ್ತದ ಅವು ಅಲೆ ಸಮ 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 ಸತ್ಯವಾನ್ ಪೇ ನೆ ಕೆಂಚುಲ ಕ್ಯಾ ಚಾನ್ಸ್ ಇತ್ತು 13-61 ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಓರಗುಟ್ಟು ಸತೀಶನ ರಗಳೆ ನಂಬರ್ಗಳು ಭಾಗವಹಿಸೋಣ. ನಾಲ್ಕು ಭಾಗದ 21 ಎತ್ತರಗಡೆ ತುರುಕು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಾಡಿದರೆ ಓರಗುಟ್ಟು ಸತೀಶನ ರಗಳೆ ನಂಬರ್ಗಳು ஒரு ಚಪ್ಪಾಳೆ ಕೊಟ್ಟರನ್ನ ರವಿ ಓರಗುಟ್ಟುಗಳು ಜಯಕರ ವಿಜಯಕರಗಳು ನಾಯಕರ ವಿಭಾಗದಲ್ಲಿ ಸೆಮಿಫೈನಲ್ ಸಾಲ್ದರು. ಅಂದ ವಿಜಯ ಕರೆತ್ತ ವಿಜಯ ಕರೆತ್ತ ವಿಜಯ ಕರೆತ್ತ ಬೆಳವಾಯಿ ಸದಾನಂದ ಶೆಟ್ಟರು ನಾಯಕರ ವಿಭಾಗದ ಭಾಗವಹಿಸಿದ 21 ಜೊತೆಯಲ್ಲಿದೆ. ನಾನು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಂದಿರ ತರಗಿರ್ಬೋದು ಚಪ್ಪಳೆ ಕೊಟ್ಟರು ಫೈನಲ್ ಪ್ರವೇಶ ಮಂದಿರ ಬೆಳವಾಯಿ ಸದಾನಂದ ಶೆಟ್ಟರ ನಾಯಕ ಬಂಗಾಡಿ ಅಶ್ರಫೀರ್ 13-42 13-54 ವಿಜಯಕರಣ ಉಡುಪಿ ಚಿತ್ಪಾಡಿಗಳು ಬಲ್ಲೂರು ಸೆಮಿಫೈನಲ್ ಸಾಲು ಜಯಕರಿತ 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 ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರರು ಬಲ್ಲದ ವಿಭಾಗದ ಭಾಗವಹಿಸಿದ 20 ಜೊತೆಯಲ್ಲಿ ಸೂರತ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಬಂದಿದೆ. ಸಮಯ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರರು 14-12 14-78 ಫೈನಲ್ ಪ್ರವೇಶ ಬಂದರ ಕೊಳಕಿರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ್ನ ಬಲ್ಲದ ಮಿಜಾರು ಅಚ್ಯುತಪುರ ಶ್ರೀನಿವಾಸ ಗೌಡರು. ವಿಜಯಕರಣ ಬೋಳಾರ ತುಷಾಲ್ ಕೆ ಪೂಜಾರ್ನರ್ಲು ಅಡ್ಡಪಲ ಇದೆ ಫೈನಲ್ ವಿಜಯ ಕರೆಕ್ಟ ಅಡ್ಡಪಲ ಇದೆ ಸೆಮಿಫೈನಲ್ ಸಾಲು
ಕೊಂಬುದ ಸ್ವರಕು ಕಂಬುಲದ ಎರುಕುಲು ಬಲಿಪುನ ಪೊರ್ಲು ಯಾನ ಮಂಜೊಟ್ಟಿಡು ನಮ್ಮ ಊರು ದಜವನೇರು ನಲಿಪುನ ನಲಿಕೆ ತುಯಾನ ಕೊಂಬುದ ಸ್ವರಕು ಕಂಬುಲದ ಎರುಕುಲು ಬಲಿಪುನ ಪೊರ್ಲು ತುಯಾನ ಮಂಜೊಟ್ಟಿಡು ನಮ್ಮ ಊರು ದಜವನೇರು ನಲಿಪುನ ನಲಿಕೆ ತುಯಾನ ಒಂದು ತುಳುನಾಡ ಸಂಸ್ಕೃತಿದ ಕಂಬುಲ ಬಾರಿ ಪಿರಾಕಿಡ್ದು ನಡಕೂನ ಕಂಬುಲ ಕೈಗೂಡಾದು ಒಂಜಾದು ಒರಿಪಾಗ ಕಂಬುಲ ಕೊಂಬುದ ಸ್ವರಕು ಕಂಬುಲದ ಎರುಕುಲು ಬಲಿಪುನ ಪೊರ್ಲು ತುಯಾನ ಮಂಜೊಟ್ಟಿಡು ನಮ್ಮ ಊರು ದಜವನೇರು ನಲಿಪುನ ನಲಿಕೆ ತುಯಾನ